Dubai. Wait. ಬಲತಲಿ ಪಾಲೆ ಬಂಜಿ ನಿಲಿಕ್ ತಲಿಪುಲೆ ಬಲತಲಿ ಪಾಲೆ ಬೂರ್ದು ತಲಿಪುಲೆ Balitali pale, delta borole. Balitali pale, banjara delipule. ಒಮ್ಮೆಲೆಸನೆ ಮಲ್ಪನೆರ್ದು ತುಂಬು ಏನಿ ಕಾಲದ ಓನದಂತಿನ ಮಾನಿಕಟ್ಟದ ಪ್ರಕಾರ ತುಡರಾರ್ಲಾದ ದೇವರನ್ನು ಸುಗಿತೊಂದು ತುಡದ ಒರುಟ್ಟು ದೇವರನ್ನು ತೂದು ಸುರು ಮಲ್ಪುನ ಉದಿಪನ ಮಲ್ಪನ ಕ್ರಮ ಇತ್ತ ಉದಿಪನದ ಲೇಸನೆ ಮಲ್ಪೋಡು ಬಂದು ಸೇರ್ದಿನ ಮಾತ ಬಿನ್ನೆರಡ ಕಂಡ ಕೇನೊಂದುಲ್ಲ ಸುರುಕಾದ ಕೂಟ ನೋಡು ಮಲ್ದಿ ಚಿತ್ತಿನ ಕೂಟದ ಕರ್ತವ್ಯರೇ ವಿಜಯನಾಥ ವಿಠಲ್ ಶೆಟ್ರೆ ಶಾಸ್ತ್ರ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ದ ಗುರುಕರೆ ವಿಜಯನಾಥ ವಿಠಲ್ ಶೆಟ್ರೆ ಅಂಚಿನೆ ಕರಾವಳಿ ಕರ್ನಾಟಕದ ನಾಡಿ ಮೀಟಿದ ಪಂಪಿನ ಪುಗಾಡ್ತದ ನಮ್ಮ ಟಿವಿದ ಗುರುಕಾರೆ ಡಾಕ್ಟರ್ ಶಿವಶರಣ್ ಶೆಟ್ರೆ ಸಂಗೀತ ನಿರ್ದೇಶಕಿ ಗುರು ಕಿರಣ್ ರೇ ತುಂಬೆ ಗ್ರೂಪದ ಸ್ಥಾಪಕ ಗುರುಕಾರೆ ತುಂಬೆ ಮೊಯ್ದೀನ್ರೆ ಅಂಚನೆ ಸರ್ವೋತ್ತಮ ಶೆಟ್ರೆ ಹರೀಶ್ ಶೇರಿಗಾರ್ರೆ ಹಿಟ್ ಶೇಡ್ದ ಪ್ರೇಮ್ನಾಥ್ ಶೆಟ್ರೆ ಮೊಕಲ್ ಮಾತ ಆ ತುಡರ್ನ ಅರ್ಲಾದ ಕೂಟನು ಉದೀಪನ ಮಲ್ಪಡು ಬಂದಕ್ಕೆ ಅನ್ನೋದಲ್ಲ ಅಂಚನೆ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟು ಗುಪ್ಪನ BR ಶೆಟ್ರ್ ಈ ಕೂಟನು ತುಡರ್ ಅರ್ಲಾದ ಉದೀಪನ ಮಲ್ಪಡು ಬಂದಕ್ಕೆ ಅನ್ನೋದಲ್ಲ ಆರ್ಲ ಈ ಪೊರ್ತುಡು ಒತ್ತ ಸೇರಡು ಬಂದಕ್ಕೆ ಅನ್ನೋದಲ್ಲ ಸಾರಗಟ್ಲೆ ಕುಟುಂಬಲೆಗ್ ಹೊಸ ಸಾದಿನ ತೋಜಾದಿನ ಹೊಸ ಬದುಕನ್ನು ಕೊಡದು ಆದಿರ್ತಿನ BR ಶೆಟ್ರ್ ಇತ್ತ ನಮ್ಮ ದುಂಬದ ಕಡೆ ತುಡರ್ ಅರ್ಲಾದ ಕೂಟನು ಉದೀಪನ ಮಲ್ಪರಲ್ಲರೆ ಪಂಚನಿನದ ನಂದಲ ಅರ್ಲಾದ ಈ ಲೇಸನು ಉದೀಪನ ಮಲ್ತೊಂದಲೇರಿ ಸೇರ್ದಿ ಬಿನ್ನೆರು ಮಾತ ಕಲಾಭಿಮಾನಿ ಎಲ್ಲ ತುಂಬದ ಈ ಕಡೆ ಬಯ್ಯದ ಕತ್ತಲದ ಪುರ್ತುಡು ಗೇನದ ಬೊಲ್ಪುನು ಅರ್ಲಾದ ಕೂಟನು ಉದೀಪನ ಮಲ್ತೊಂದುಲೇರಿ BR ಶೆಟ್ರ್ ಎಕಡೆ ಪಲ್ಲೆಕನೆ ಸಾರಗಟ್ಲೆ ಲಕ್ಷಗಟ್ಲೆ ಬದುಕಲಿಗೆ ಹೊಸ ದೇಕಿನ ಕೊಡ್ತಿನಾರಿ ಅಜ್ಜ ತತ್ತೊಂತಿನ ಕದಲೊಂದು ಪುಚ್ಚಿತಿನ ಬದುಕಿಗೆ ಆದಿರ್ತದ ತಾಂಗಡ್ ದುಂಬು ಕೊನೆಯನಾರಿ ಏತೋ ಜನಕ್ಕೆ ಉದ್ಯೋಗನು ಕೊಡ್ತಿನಾರಿ BR ಶೆಟ್ರ್ ಮಾತ ಬಿನ್ನೆರ್ ನಕುಲ್ಲ ಭಿನ್ನದಿಗದ ಪೀಠೋಗ್ಬೋದು ಮುರ್ತಾವಡು ಬಂದಕ್ಕೆ ಏನೊಂದಲೆ ಬಂದುಲೆ ಕುಡರ ಸುರುತ ಪೂಜನೆ ಕೈಗೊಂಡು ಮಹಾಗಣಪತಿ ದೇವರನ್ನು ಸುರುಕಾದು ಸುಗಿತೊಂದು ಇಡೀ ತುಳುವನಾಡಿನ ತನ್ನ ಕಣ್ಣ ಸೀಮಿಡು ಕಾತೊಂದು ಪುಚ್ಚಿತಿನ ಸಾರಮಾನ್ಯ ದೈವಲೇನು ಸರ್ವ ಧರ್ಮದ ಮಾತ ಸಾನ್ನಿಧ್ಯ ಶಕ್ತಿಲೇನು ವಂದನೆ ಮಲ್ತೊಂದು ನೆನವರಿಕೆ ಮಲ್ತೊಂದು ಮಣ್ಣದ ಅಧಿಕಾರ ಬತ್ತದಿನ ಪಂಜುರ್ಲಿನ ಪಾರ್ದನೋಡು ಬರ್ಪಿಂಚಿತ್ತಿನ ಒಂಜಿ ಕಥೆದ ಪ್ರಕಾರ ತುಳುವನಾಡು ಎಂಚ ಉಂಡಾಂಡು ಆನಿದ ಕಾಲೋಡು ಕೇನೋಡುಗೆನ ಇಡೆಬುದಿಯ ಬೆಂದೇರು ಬೊಲ್ಪುಗು ಸೂರ್ಯ ದೇವರು ಪಡ್ಡಾಯಿ ರಘುತಪಾನುಡು ಓಲಗಾತೆರು ಚಂದ್ರನಾರಾಯಣ ದೇವರು ಬೊಲ್ಪುಗು ಸೂರ್ಯ ಕಂತುಗು ಚಂದ್ರೆ ತೆನ್ಕಾಯಿಡು ಸೆಲಿಯಂದ್ರೆ ಬಡಕಾಯಿಡು ಬಾಲನಕುಮಾರಿ ನಾಲಂದಲೋಕಡು ನಾಲ್ಗುಂಡ ದೇವರು ಮೂಜಂದಲೋಕಡು ಮೂಜಿತಾನ ಭೂತೋಲು ಕಲ್ಲಡು ನಾಗೆ ಪುಂಚೋಡು ಸರ್ಪೆ ಸಾರಗಲ ಹಸಿರೇರು ದೇಲಗಲ ಬೆರ್ಮೆರು ಉದಿಯ ಬೆಂಪಿನ ಪೊರ್ತುಡು ಮಿತ್ತನ್ನ ತೂನಗ ಮಿತ್ತ ಬಾನುಡು ಜಂಬಿದಾರಗೆ ಉತ್ತಿಜಿ ತೀರ್ಥನ ತೂನಗ ತೀರ್ಥ ಭೂಮಿಡು ಪುಲ್ಲಕೊಡಿ ಕೊಡಿತಿಜಿ ಅಪಗ ಪನ್ಪೇರು ಸ್ವಾಮಿ ಬಾನ ಪತ್ತೊಡು ಭೂಮಿ ತಿರ್ಗಾವುಡು ಭೂಮಿ ಪತ್ತೊಡು ಬಾನ ತಿರ್ಗಾವುಡು ಬಾನ ಮುಟ್ತಾರೆ ಭೂಮಿ ಬಿತ್ತಾರೆ ಬಲಗೈ ತಟ್ಟಿಯರ್ ಸ್ವಾಮಿ ಬಾನ ತಿರ್ಗಾಯಿರು ಎಡಗೈ ತಟ್ಟಿಯರ್ ಸ್ವಾಮಿ ಭೂಮಿ ತಿರ್ಗಾಯಿರು ಬಾನ ಮುತ್ತಾರೆ ಭೂಮಿ ತಿರ್ಗಂಡು ಬಾನುಡು ಜಂಬಿದಾರಗೆ ಉತ್ತಿತಂಡು ಬಾನುಡು ಮೇಲೆ ಉದಿಯ ಬೆಂದಂಡು ತಾಳವೆ ತಂಬವೆ ಮುನ್ಪಿನ ತೆಡಿಲು ಕುಂಕುಮ ಪನಿ ನೀರ ಬರ್ಸ ಭೂಮಿಗೂ ಬೂರುಡು ಭೂಮಿಡು ಕೊಡುತ್ತೀನಿ ಕಡೀರ ಬುಲೆ ಕದಿಕೆ ಬುಲೆಟ್ ಮೇಲು ಉದಿಯ ಬೆಂದಂಡು ಅಧಿಕಾರಿ ಪನ್ಪಿನ ಸತ್ಯದ ಬುಲೆ ಬಾರಿಡು ಮೇಲು ಉದಿಯ ಬೆಂದಂಡು ಆದಾಳೆ ಬೂದಾಳೆ ದೈಬಾರ ಪಣವುಡು ಮೇಲು ಉದಿಯ ಬೆಂದಂಡು ಇಕ್ಕೇರಿ ಚಕ್ರ ಪಾದಿರಿ ಪಣವು ಬಂಗಾರ ಉದಿಯ ಬೆಂದಂಡು ಬಂಗಾರಡು ಮೇಲು ಉದಿಯ ಬೆಂದಂಡು ಕುರುಜಾತ್ತು ನಾಣ್ಯ ಬಂಗಾರ ಈತ ಮಾತ ಉದಿಯ ಬೆನ್ಪಿಚ್ಚಿತ್ತಿನ ಪೊರ್ತುಡು ದೈವಲು ಉದಿಯ ಬೆಂದಿನಿ ಓಲೊಂದು ಕೆನ್ನಗ ಮೂಡಾಯಿ ಗಟ್ಟದ ಮಿತ್ತು ಕಂಡಬುಲೆ ಬರೆಟ್ಟು ಕರ್ಮಿನ ಸಾಲೆಡು ಈಚಾ ನಗರುಡು ಸರಳಿದ ಸಂಪುಡು ಬೇಲೂರ ಪದವುಡು ನೆಕ್ಕರೆ ಪದವು ನೀರ ಪರಿಪುಡು ಉದಿಯ ಬೆಂದಂಡಿಯೇ ಪನ್ಪಿಚ್ಚಿತ್ತಿನ ಪುಣ್ಯದ ಮಣ್ಣೆಡು ನಮ್ಮ ಬೈದ ತುಳುವನಾಡು ಕಡತ್ತದು ಏಳು ಕಡಲ್ದ ಅಪೆದಿಕ್ಕು ದಂಟೊಂದು
ಬಾನ ಕೊಟ್ಟಿರ್ತು ರಾವೊಂದು ಬೈದ ಇಡಗೆ ಲೆಪುಡಾದಿನ ನಿಕಲೆಗೆ ಮಾತಿರಲ್ಲ ಇಕ್ಕೆ ಗೋಡೆ ಅದು ಸುರೂತ್ತ ಸೊಲ್ಮೆಲೆನ ಸಂದ ಒಂದುಲೆ ಬಂದುಲೆ ಬಾಟಮ್ ಲೈನ್ LLC ಮೊಕಲು ನಿಕಲ ತುಂಬ ದಿಕ್ಕಡಿ ಒಂದು ಪುಚ್ಚಿತನ ಈ ಒಂದು ಲೇಸಿಗೆ ತೆರಣ ದಿಂಜಾತಿ ನಕಲು ಕನ್ನಡಿಗ ಡಾಟ್ ವರ್ಲ್ಡ್ ದಬಂಡ ಈ ಮಲ್ಲ ಲೇಸಿಗೆ ಮಸ್ತ್ ಜಂತ ಸಹಕಾರ ಸುಮಾರು ಜಂತ ಸಹಕಾರನು ಈ ಪೊರ್ತುಡು ನೆನವರಿಕೆ ಮಲ್ಪರೆ ಪೋಣಂದ ಅವೇ ಮಸ್ತ್ ಪೋರ್ತಾದಪ್ಪು ಒಂತೆಂತೇನೆ ಪನ್ರ ಪೇರತನ ಮಲ್ಪೆ ಪಂದು ಪನೊಂದು ಬಂದುಲೆ ಐತೆ ನಿಕಲ ತುಂಬ ದಿಕ್ಕಡಿ ಬರ್ರೆವಲ್ಲರೆ ಮೊಗಚಿ ಲಾರೆನ್ಸ್ ಏನ್ಲ ಕುಡ್ಲಾರ್ದು ದುಬೈಗೆ ಬೈದೆ ಅಂಚೆನೆ ಊರ್ದ ಪಣ ಕುಡ್ಲಾರ್ದು ದುಬೈಗೆ ಬಂದಾಗ ಬಾನ ಕೊಟ್ಟಿರ್ದು ರಾವೊಂದು ಬಂದಾಗ ವಿಮಾನೋಡು ಬರ್ಪಿಂಚಿದನ ಪೊರ್ತುಡು ಎಂಚಿನ ಮಾತ ಕುಸಲ್ ಗಮ್ಮತ್ ಮಂಕ್ ಮಸ್ಕಿರಿ ಆಪುಡು ಎಂಚಿನ ಮಾತ ಪಗರ್ ಆಪುಡು నేను ಮಾತ ತೆರಿಪಾರೆ ಕುಸಲ್ದ ಹೊರಟು ತೆರಿಪಾರೆ ಬರುಂದುಲೇರೆ ಮೊಗಚಿ ಲಾರೆನ್ ಎದುಕನ್ಗ ಕೊಡರ ಮಲ್ಲಟಾದಿ ಒಟ್ಟು ಈ ಸರ್ತಿ ಮಾರ್ನಿವಿ ಅಂತ ಬೇಗ ಬತ್ತುಂಡು ಆ ಬಂತು ಏರ್ಕುಡ್ಲಗ್ ಸ್ವಾಗತ ಬೋರ್ಡಿಂಗ್ ಪಾಸ್ ಕೊರ್ಲಿ ಸ್ವಾಗತ ಬೋರ್ಡಿಂಗ್ ಎಂದೈತಿ ನಾವು ವಸಂತ ವಿಹಾರ ಲಾಡ್ಜ್ ಆಯ್ತು ಯಾನು ಉದ್ದರ ಬೈದಿನಿ ಅತ್ತಿಯೇ ಯಾನು ಪೋಯರ ಬೈದಿನಿ ಇಜ್ಜಿಯೇ ಅಂಚ ಪಂಡ ಇರ್ನ ಪುದರ್ ಸೀಟ್ ನಂಬರ್ ಇತ್ತಿನ ಕಾಕಜಿ ಕೊಡ್ತೀನತ್ತೆ ಅವೇನ್ ಕೊರ್ಲೆ ಎಂಚಿನ ಕೊರ್ದಿತ್ತರಲ್ಪ ಕೊರ್ದಿತ್ತರ ಎಂಚಿನ ಆ. ಕಾಕಜಿ ಅವೇ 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 ಬೇಗ ಕೊರ್ಲೆ ಮಿಸ್ಟರ್ ಗೋಪಾಲ್ ಭಟ್ ನಿಕ್ಲು ಮೋದಿನ ಪಾಚರಂ ಎಡ್ಡೆ ಕೇಂದರ್ ನಿಕ್ಲು ದಯಗ್ ವಿಂಬಾಡ ಮಣಿ ಹಡ್ತದ ಎಡ್ಡೆ ಕ್ಲೀನ್ ಅಯ್ಯೋ ಮೋದಿನ ಪಾತೆರ ಕೇಂದ್ರ ಒಂದು ಫ್ಲೈಟ್ ಇರ್ನ ಊರ್ದ ಗಲ್ಲಿ ಹತ್ತು ಮಿಸ್ಟರ್ ಗೋಪಾಲ್ ಭಟ್ ಅಯ್ಯೋ ಅವಲ್ ಕುಲ್ಲರ್ ಅಲೌಡ್ ಇಜ್ಜಿ ನೆಟ್ಟೆ ಕುಲ್ಲೆ ಉಂದು ಇರಿನ ಸೀಟ್ ನಂಬರ್ ದಾಣೆ ಬಂಡಾರೆ ಭಟ್ರೆ. ಎಂಗ್ಲೇಕ ಭಟ್ರೆ ನಕ್ಲೇಕ ನೆಲಟೇ ಕೊಲ್ದು ಅಭ್ಯಾಸ ಇಜ್ಜಿ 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 ಅವು ಇರ್ನ ಇಲ್ಲಡ್ ನೆಟ್ಟೆ ನೆಲಟ್ ಕುಲ್ಲರ್ ಇಜ್ಜಿ ಪ್ಲೀಸ್ ಉಂದು ಇರಿನ ಸೀಟ್ ನಂಬರ್ ಕುಲ್ಲೆ ಬೇಗ ಬೇಗ ಬುಡ್ಚಪ್ಪ ಕುರ್ಸುಡ ಅಂದ್ ವಿಮಾನ ಪ್ರಾಪುನ ರಭಸಕ್ ಕುರ್ಸು ಸಮೇತ ಯಾಣ್ಣ ರಟ್ಟಿಂಡ ಇಜ್ಜಿಯೇ ಡಬ್ಬಿಡು ಕಾಸ್ ಪಾಡಿಲ್ಲ ರಟ್ಟು ಜರ್ ಮಿಸ್ಟರ್ ಭಟ್ ಪ್ಲೀಸ್ ಪ್ಲೀಸ್ ಬೇಗ ಬತ್ ಕುಲ್ಲೆ ನೆಟ್ಟೆ ಕುಲ್ಲೆ ಬೇಗ ದಾಲಾಪುಜಾತ? ಇಜ್ಜಿ ಇಜ್ಜಿ ದಾಲಾಪುಜಿ ಕಾಲ ಆವಂದತ್ತ ಇಜ್ಜಿ ಬೇಗ ಬಲೆ ದೇವ ರಾಮ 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 ಕಾಪಾಡ್ಲೆ ದುಪ್ಪತ್ತೊಂದ್ಲೆ ಬೇಗ ಬಲೆ ನೆಟ್ಟೆ ಕುಲ್ಲೆ ನೆಟ್ಟೆ ಮೇಡಮ್ ಆ. ಮೇಡಮ್ ಪಂಡಿ ಲೆಕ್ಕ ಈರೆಗ್ ಎನ್ನ ಪುದರ್ ಎಂಚ ಗೊತ್ತು ಈರನ್ನ ಊರ್ದಾರ ಅಯ್ಯೋ ಪುದರ್ ಗೊತ್ತಾರೆ ಒಂದು ಬಸ್ ಟಿಕೆಟ್ ಹತ್ತತ್ತೆ ವಿಮಾನದ ಒಂದಟಿರ್ನ ಪುದರ್ ಉಂಡಿಯೇ ಕರ್ಮ ಇರ್ನ ಹಬ್ಬ ದೇವರೇ ಎನ್ನ ಜೀವ ಮಾನಾಡ ಹೆಚ್ಚಿನ ಸ್ವಾಗತ ಎಂಕ ತೆಕ್ಕದಿತ್ತು ಪಿದಾಯಿ ಕುರುಬಾಗಿಲಿಡ್ದು ಬಣ್ಣ ಗೌಜಿ ರಡ್ಡು ಲಕ್ಷ್ಮಿ ನಕ್ಲು ಒಂಜಿ ತೆಲ್ತದ ನಮಸ್ಕಾರ ಹಾಕಿ ಅಪಗಡೆ ಗೊತ್ತಾಂಡಿ ನಾನು ಏತು ಪೊರ್ಲು ಉಲ್ಲೆ ಬಂದು ಎನ್ನ ನಡಲ ಇದ್ದರೆ ಸ್ವಾಗತ ತಿಕ್ಕಡ್ದೇವರು ಉಂಟ್ಲೆ ಇರ್ನ ಸೀಟ್ ನಂಬರ್ ಓವು ಹೆಚ್ಚಿನ ಜ್ಯೋತಿ ಟಾಕೀಸಾ ಅಯ್ಯೋ ಕರ್ಮ ಇರ್ನ ಬೋರ್ಡಿಂಗ್ ಪಾಸ್ ನಮಸ್ಕಾರ ಗುರು ಅಣ್ಣ ನಮಸ್ಕಾರ ಶಿವ ಅಣ್ಣ ಒಂದೇ ವಿಜಯನಲ್ಲೂ ಲೇರು ಇಡೀ ಬಲೆ ತಲೆಗಳ ಟೀಮ್ ಬೈದ್ದೀನಿ ನೆಟ್ಟೆ ಮಿಸ್ಟರ್ ಖಾದರ್ ಒಂದು ನಿಮಿಷ ಒಂದು ಇರ್ನ ಸೀಟ್ ನೆಟ್ಟೆ ಕುಲ್ಲೆ ಮತ್ತೊಂದ್ಲೆ ಒಂದು ನಿಮಿಷ ಅಯ್ಯೋ ರಡ್ ಜನಲ್ಲ ಫ್ಲೈಟ್ ಇಡು ಫಸ್ಟ್ ಟೈಮ್ ತೋಜೋಡು ವಾವ ಸ್ಯಾಂಪಲ್ ನಕಲ್ ದುಬೈ ಪೋಪಲ್ ಮಾರ ಅಯ್ಯೋ ಕುರಿಕುಲ್ ಅಲ್ಲ ಮುಟ್ಟ್ಯಾನ ಹಾ ಒಂದು ಕೆಲಸ ಅಲ್ಪ ಅವಲೊಂಜಿ 20 ಲಕ್ಷ ಹಾ ಬಕ ಅವು ಅತ್ಯ ಅವಲೊಂಜಿ 5 ಲಕ್ಷ ಅವ ನಾನು ದುಬೈ ಪೋಯ್ ಬಕ ಮಿಸ್ ಕಾಲ್ ಕೊಡ್ಬೇಕು ಬಕ ಬಾತರ್ಗ ಓಕೆ ಬಾಯ್ ಎಂಚ ನಮಸ್ಕಾರ ನಮಸ್ಕಾರ ನಾನು ಖಾದರ್ ಬಾಯಿ ಪಂಡದು ಬಾಯ್ ಹಾ ಕೋಪಿಡಿ ಐತಾನೆ ಕೋಪಿಡಿ ಇಂಚಿನ ಬಾಟ್ರೆ ಪೋಪು ನತ್ತಿ ಬಕ ಬಾಯ್ ಬಂದಾರ ಪುದರ್ ಖಾದರ್ ಹಾ ಇತ ದುಬೈ ಪಿದಾಡ್ನತೆ ಹಾ, ಹಾ. ಅಂಚ ಬಾಯಿ ನುಂಜಿ ಸೇರ್ಸಾಯಿನಿ ಈಗ ಕಾದರ್ ಬಾಯಿ ಅಂದ್ ಬಕ ದುಬೈ ಅಂದ್ ದೂರ ಬಿದ್ದಾರ್ಯಾರು ದೂರ ಯಾನ್ ಮಲ್ಪೆದಕ್ಕೆ ಮೀನ್ ಕಾನಾರೆ ಪಿದಾಡ್ತಿ ಉಂದು ದುಬೈ ಬೋಪುನ ವಿಮಾನತೆ ಓರ ಬಾಜ್ಪೇಟ್ ರಾತುಂಡ ಜಪ್ಪುನ್ ದುಬೈ ಡೇ ಅಪ್ಪ ಈರ್ಲ ಊರುದಾರೆ ಅತ್ತೆ ಬಕ ಉಲ್ತಾರೆ ಮುದಾರು ಯಾನೊಂದು ದಿವಸ ಮೊಬೈಲ್ ರನ್ ಏರ್ ಕುಡ್ಲಗ್ ಸ್ವಾಗತ ಬೋರ್ಡಿಂಗ್ ಪಾಸ್ ಸಾಯ್ಬರೆ ಒಂಜಿ ಪೀಸು ಬರಂದುಂಡೆ ಮಿಸ್ ಲಿಲ್ಲಿ ಬಾಯ್ ಮಾ ತೋಜುಡ್ಡು ಒಂದಿರ್ನ ಸೀಟ್ ನೆಟ್ಟೆ ಕುಲ್ಲೆ
ದುಬೈ ಪೋನಾಗ ಇಷ್ಟ ಬಿರಬನ ಎತ್ತು ಕೊಡ್ಲಾವ್ ಅಯ್ಯೋ ಯಾನ್ ರಡ್ಡೆ ಪಂದೆಂದಿನಿ ಕೂಡೊಂಜಿ ಬತ್ತುಂಡು ವಾ ವಾ ಸ್ಯಾಂಪಲ್ ಮಾರ್ರೆ ರಾಮ ಈ ಸಾಲ ಸರಿಯಾಂಡಿತ್ತೆ ಮರೆಗೆ ತೂನ ಕೊಂಚ ಮಲ್ಲ ಬೇಲಡಿತ್ತಲ್ಲ ತೋಜ್ಜಾರ ಅವು ಬೇಲೆ ಡುಪ್ಪರೆ ಪೊರ್ಬು ನಕ್ಲು ಮಾತು ಒಪ್ಪನಿ ದುಬೈ ಡತ್ತೆ ಬೊಕ್ಕೊಂದೆ ಸಾಯ್ಬರೆ ಈರೆ ಕೊಂಚ ವಿಷಯ ಗೊತ್ತುಂಡ ದಾದೆ ಈ ಪೊರ್ಬು ನಕ್ಲು ಹಾ. ಪೊರ್ಬು ನಕ್ಲು ಪುಟ್ಟುಣಿ ನಮ್ಮ ಊರುಡು ಊರುಡು ಬೆನ್ಪುಣು ಜೋಲಿ ಮಲ್ಪುಣಿ ಮಾತ ಗಲ್ಪಡು ಅವಲ್ಲ ಸಾರಿ ಗಲ್ಫ್ ಒಕ್ಕ ಕೂಡ ಬತ್ತದ ಸೈಪುಣಿ ನಮ್ಮ ಊರುಡು ಎಕ್ಸ್ಕ್ಯೂಸ್ ಮೀ ಅಲ್ಲ ಸಾಯ್ಬರೆ ಅಲ್ಲಿ ಕಿಸ್ಸಕ್ಕೇನು ಅಲ್ಲ ಇನ್ನ ಕೆಬಿಗೆ ಎಣ್ಣೆ ಮೈಕೊಡು ಅಲ್ಲಿ ಕಿಸಿಗೆ ಎಣ್ಣೆ ಮುಖ? ಎಕ್ಸ್ಕ್ಯೂಸ್ ಮೀ ಬಂದ ಇಂಗ್ಲಿಷ್ ಬರ್ಬೋದು ಮೇಡಮ್ ಇರ್ನ ನಮ್ಮ ದಾದ ಸಹಾಯ ಮಲ್ಕೊಡಿ ಅತ್ತೆ ನಿಕುಲ್ಲ ದುಬೈ ಪುಪ್ಪು ನಕುಲ ಮೇಡಮ್ ಡೌಟ್ ಆನ್ ಇಂಗ್ಲೆಂಡ್ ತೂದ್ ಹತ್ತು ಮಿಲಾಗ್ರಿ ಚರ್ಚಿಗೆ ಬಿದಾಡ್ದೀನಿ ಕಾವಂಜ ಅವಸ್ಥೆ ಹೆಚ್ಚಿನ ಬಾಯಮ್ಮ ಇರೇಟ್ ತೂ ನಂಗೆ ಪತ್ತಿರೋ ಸಲ ಪೋದು ಬತ್ತೆ ತಕ್ಕ ತೋಜುವಾರು ಅಂದ ಅಂದ ಬಾಯ್ಮ ಹಾ? ಬಾಯ್ಮ ಏ? ಈರೇನು ತುಂಡಂಗ ಸಾಧಾರಣ ಒಂಜಿ 10 ಇರುವ ಸಲ ಪೋದು ಬತ್ತಿಲಕ್ಕ ತೋಜುವರಿ ನಮ್ಮ ಫಸ್ಟ್ ಟೈಮ್ ನಮ್ಮ ಫಸ್ಟ್ ಟೈಮ್ ಸತ್ಯ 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 ಪಡ್ಲೆ ಬಾಯ್ಮ ಈರು ಏಸಲ್ಲ ಪೋದು ಬೈದಾರು ಯಾನ ಮೇಡಮ್ ಮೇಡಮ್ ಅಯ್ಯೋ ದೇವ ಅಯ್ಯೋ ದೇವ ಮುಜೆ ಕಾಳಿಸ್ ಮುಜೆ ಆತಂದ ಹೇಳಿ ಅಯ್ಯೋ ದೇವರೇ ಹಲೋ ನಮ್ಮ ರಾತಿನ ಅಯ್ಯೋ ಬರಿತಾ ರಾತಿನಿ ಬರಿತಾನ ಯಾನ ರಾತಿನ ಮೆನ್ನ ಆಲ್ಮೋಸ್ಟ್ ಎನ್ನ ತಿಗಲು ಉಂಟು ಗೊತ್ತು ಮಾರಿತ್ತೆ ಬೇಕಾಯ್ತು ಇದೇಟು 10 ಸಲ ಹಾ. ಒಂದು ಪೋತುಪ್ಪು ಹಾ. ವೈಟ್ ಗೊತ್ತುಂಡೆ ಹೋಯ್ತು ಮಸ್ಸಗಂದ ಕೊಂಕಣ್ ರೈಲ್ ಇಡ್ಬೋದು ಆಯ್ತು ಇದೇಟು ಆಲ್ ಇಸ್ ವೆಲ್ ದಾಲ ಹೆಚ್ಚಿ ಕಡಿಮೆ ಅಮೇರಿಕನ್ ಬರೇ ಅಪ್ಪಗ ಪನ್ನೋಡು ಅಪ್ಪಗ ಪನ್ನೋಡು ಗಾಡ್ ಈಸ್ ವೆಲ್ ಅತ್ತಾಗ ಈ ಬಾಯಿ ಮನಕ್ಕೆ ಕುದುರೆ ಜ್ವರ ಬರು ಮತ್ತೆ ಎಂಚಿನೆ ಇತ್ತೆ ನಮ್ಮ ಟೇಕ್ ಆಫ್ ಆಯ್ರೆ ರೆಡಿ ಆಗುದಿಲ್ಲ ಹಾ. ಮೊಬೈಲ್ ಸ್ವಿಚ್ ಆಫ್ ಮಲ್ಪ್ಲೆ ಹಾ. ಇರ್ನ ಬ್ಯಾಗ್ ತಿರ್ತದಿಲ್ಲೇ ಹಾ. ಅವೇ ಮೊಬೈಲ್ ಆಫ್ ಮಲ್ಪ್ಲೆ ಬೇಗ ಏರ್ ವೈಟರ್ ಏರ್ ವೈಟರ್ ಅವು ಏರ್ ವೈಟರ್ ಅತ್ತಿ ಅವು ಏರೋಸ್ಟೆಸ್ ಹಾ. ಅತ್ತೆ ಸುಪ್ಪುನಿಯ ನಾಲೆಸಿದೆ ಅಂಚ ತತ್ತದ ಪೂರ್ಣ ಮಲ್ಲೈಜ್ ಅರ್ಥ ಅಣ್ಣ ಪನ್ಲೆ ಅತ್ತು ಮೇಡಮ್ ಈರು ಒಂಚೂರು ಡ್ರೈವರ್ ಪಾತ್ರ ಡ್ರೈವರ್ ಅತ್ತಿ ಆನ ಪುದರ್ ಪೈಲಟ್ ಪೈಲಟ್ ಅವಡು ಡ್ರೈವರ್ ಅವಡು 2 ಜನದಲ್ಲ ಕೆಲಸ ಒಂದೇ ಅತ್ತ ಅವು ಸಾರಿ ಕುರಿಕಲು ಮಾರ್ರೆ ಅಯ್ಯೋ ಇತ್ತೆ ಪನ್ಲೆ ಬೇಗ ಪೈಲಟ್ ದಾದ ಹೊಡಿದೆ ಮೇಡಮ್ ಹಾ. ಮೇಡಮ್ ಹಾ. ಒಂಚೂರು ಕೇಳುವರ ಡ್ರೈವರ್ ಇಡ ಪಗಲಿಗೆ ಜೈದೇರ ಬಂದ ಕರ್ಮ ಇನ್ನ ದೇವರೇ ಬೊಂಬೈ ಬಸ್ ಬಂದಿದ್ದಾರೆ ಇದು 10 ಸಾಯ್ಬರೆ ಎನ್ನ ಜ್ಞಾನ ಶಕ್ತಿ ಪ್ರಕಾರ ಬಸ್ ಬೇಡ ಪೂರ್ತಿ ನಮ್ಮ ವಿಮಾನದ ಡ್ರೈವರ್ ಇದ್ರೆ ಬರ್ತುತ್ತಿಗೆ ಅಯ್ಯೋ ದೇವರೇ ಆಮೇಲೆ ವಾ ಒಂಜಿ ಅಪಶಕುನ ಪಾತಿರುವರೆ ಆಮೇಲೆ ಇಂದೆ ಸಾಯ್ಬೆರೆ ಅಂಚ ಪನ್ನು ದುಂತಲೆ ಈರು ಅಲ್ಲಡ ನಟ್ಟಲೆ ಮಟ್ರೆ ಈರು ಶಿವಟ್ಟ ನಟ್ಟಲೆ ಆಮೇಲೆ ಯಾನು ಏಸುಡ ನಟ್ಟುವೆ ಯಾರು ಪೋಡಿರಿ ಪನ್ಲಿ ಅದು ಹೆಂಗ ಪೋಡಿಗೆ ಹಾಕೊಂಡು ಆ ಪೈಲಟ್ ನಮ್ ಮಿಸ್ಟೇಕ್ ಆ ಮೇಟು 150 ಜನದ ಕಣ್ಣು ಮುಚ್ಚಾದು ಮುಡಿಯಾಯೆ ఆయన 1 ಜನದ ಕಣ್ಣು ಮುಚ್ಚಾದು 150 ಜನದ ಕಣ್ಣು ಮುಚ್ಚಾಯಿ ಪಾಪ ಮಾತ ಸಂಸಾರನೇ ಒರಿಯನ ತಪ್ಪುಡು ಎತ್ತು ಅನಾಹುತ ಆಂಡತೆ ಅಯ್ಯೋ ದೇವರೇ ಕೂಡಲ ದಾದ ಅಪಶಕುನ ಪಾತಿರುವರೆ ದಾಯಕ್ ಪೋಡರೆ ಬಾಯಮ್ಮ ದಾಯಕ್ ಪೋಡುವಾರು ನಾನು ಪೋಡು వచ్చింది ಒಂದು ಇಂಚಿನೈತೆ ಏರ್ಕುಡ್ಲ ಎಕ್ಸ್ಪ್ರೆಸ್ ದುಬೈ ಪೋಪಿನ ಮಹಾಜನಕ್ಲಿಕ್ ಮೋಕೆದ ಸೊಲ್ಮೆಲು ಇಂಕ್ಲಿನ ಪ್ರಯಾಣ ಎಡ್ಡೆಡೆ ಪೋದ್ ಮುಟ್ಟುಂಡ 3 ಗಂಟೆದ ಈಚಿಂದ ಮಿತ್ತೊಂತೆ ಟ್ರಾಫಿಕ್ ತಿಕ್ಕಂಡ ಒಂತೆ ಪೊರ್ತಾವು ಅವಳ ಟ್ರಾಫಿಕ್ ಮಿಕ್ಲಿಗೆ ಎಡ್ಡೆಡೆ ಮುಟ್ಟವಡು ಪಂಡದು ಇಂಕ್ಲ ಆಸೆ ಆದಿತ್ತನ ಯಾವ ಇತ್ತೆ ವಿಮಾನದ ಕೆಲವು ರೀತಿ ನಿಯಮನು ನಿಕ್ಲಿಗೆ ತಿರುಪಾವೆ ತೂಲೆ ಇಂದು ಸೀಟ್ ಬೆಲ್ಟ್ ಇಂದು ನಿಕ್ಲ ಸೀಟ್ ಡೇ ಉಂಡು ನಿಕ್ಲ ಸೊಂಟೋಗೆ ನೇನು ಕಟ್ಟೊನ್ಲೆ ಈ ವಿಮಾನಕ್ಕೂ 4 ಬಾಕಿಲುಂಡು ರಡ್ಡ್ ದತ್ತಮೇಟ್ ರಡ್ಡ್ ಬಲ್ತಮೇಟ್ ಆಕ್ಸಿಜನ್ ಮಿತ್ ಲೈಫ್ ಜಾಕೆಟ್ ತಿರ್ತ್ ವಿಮಾನ ಮಿತ್ತು ಪೋನಗ ಗಾಳಿ ತಿರ್ತು ತಿರ್ತು ಒರಿ ಉಂಡು ಅಪಗ ಆಕ್ಸಿಜನ್ ಪೈಪು
ಮಿತ್ರದ್ದು ಹೋಯ್ತದೆ ಇಂದ ನಿಖಲ್ನ ಮೂಕಕ್ಕೆ ಪಾಡೊನ್ಲಿ ಒಂದು ವೇಳೆ ವಿಮಾನ ನೀರಿಗೆ ಜಪ್ಪನ ಸಂದರ್ಭ ಬತ್ತಂಡ ಲೈಫ್ ಜಾಕೆಟನ್ನು ಪಾಡ್ದೆ ಬಾಕಿಲ್ನ ತೊರ್ತದು ನೀರಿಗೆ ಲಾಗಿನು ಬೀಡ ಬೀಡಿ ಸಿಗರೇಟ್ ನಿಷೇಧ ಇದಾಯ್ತಲ್ಲರೆ ಮೈ ನೀರು ಮಾಯ್ತಾರೆ ಎದುರುಡು ಅಂಚೆನ ಪಿರಾವಳು ವ್ಯವಸ್ಥೆ ಉಂಡು ಲೈಟ್ ತೆಕ್ಕಾಯ್ಬಕ್ಕ ಆರಾಮೋಡು ಕುಲ್ಲೊಲಿ ಏರ್ ಕುಡ್ಲ ಎಕ್ಸ್ಪ್ರೆಸ್ ಪ್ರಯಾಣ ಮಲ್ತಿನೇಕ್ ನಿಕ್ಲೆ ಮಾತೆರಿಕ್ಲ ಧನ್ಯವಾದ ಸೊಲ್ಮೆಲ್ಲು ಮೇಡಮ್ ಆ ಪನ್ಲೆ ಇರು ಇದು ಮಾತ ಪಂಡರು ಹಾ ನಿಕ್ಲು ಟೆಸ್ಟ್ ಮಾಡ್ತದ್ರ ಇದು ಅಯ್ಯೋ ದೇವರೇ ಇಂಚಿನೇ ಟೆಸ್ಟ್ ಪಕ್ಕದ ದಾಯಿಗೆ ನಾಚಿಗೆ ಇರ್ತವ ದಾಯ್ ದಾಯ್ ಬೊಕ್ಕ ಇಂಚನ ಪಂಡರ್ ಸಾಯ್ಬೇರೆ ಹಾ ಪಿರೌಟ್ ಒಂಚೂರು ಅಡ್ಡು ಬಾಕಿಲ್ ಉಂಟು ಹಾ ಓದೊಂಚೂರು ಇಂಟದು ತೂಪರ ದಾಯ್ ಬಾಕಿಲಿಗೆ ಚಿಲ್ಕ ಪಾಡಿದ ರೀತಂಡ ಬಲ್ಲೆಡು ಬಿಡಿ ಕಟ್ಟಿದಾರ ಇಂಚಿನ ತಲಪಾಡಿ ಬಸ್ ಬಂದಿನ ದಿನ ಈ ರವೆ ಇತ್ತೆ ಮತ್ತೆ ಬಲ್ಲೆಡೆ ಕಟ್ಟುವರಿಗೆ ಮತ್ತೆ ಕಳ್ಳೆ ಮೇಡಮ್ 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 ಒಂದು ಬೆಲ್ಟ್ ಕಟ್ರೆ ಬಲ್ಲ ಯಾನ್ ಒಂಜಿ ಕಟ್ಟು ತೋಚ್ಪಾಯೆ ನನ್ನ ನಿಕ್ಕುಲ್ಲೆ ಕಟ್ಲಿ ಕಟ್ಟಲೆ ಒಂದು ಬರ್ಚಿ ಇತ್ತು ಸಾಯ್ಬೇರು ಕೈ ಬಿತ್ತು ಮತ್ತೆ ಹತ್ತು ಹತ್ತು ಲಕ್ಕಿಲೆ ಲಕ್ಕಿಲೆ ಎಂಚಿನ ಸರು ತಾತಂಡ ಎಕ್ಕಾಡೆ ಸರ್ತ ಹೆಂಗ ರೇ ಗೊತ್ತೇ ಇಜ್ಜಿ ವಾ ಒಂದು ಅವಸ್ಥೆ ನಮ್ಮ ಸಾಯ್ಬೇರೆ ಹಾ ಸಾಯ್ಬೇರೆ ಅದೇ ಇತ್ತೆ ಪಕ್ಕಿ ಮುನ್ನ ಅಡ್ಡ ಬತ್ತುಂಡ ನಮ್ಮ ಪಿಲಿಕುಲ ದಾಟು ದಾತು ಆತುಂಡ ಇದು ನಮ್ಮ ಸಮುದ್ರದ ಮಿತ್ತುಲ್ಲ ಸಮುದ್ರದ ಬಿತ್ತು ಅಂದ ಅಂದ ಬೊಕ್ಕ ಇಂಚನ ಸ್ವಲ್ಪ ಮುಗಾಲೆ ಉಂಡು ಮುಗಾಲುಂಡ ಹಾ. ಇತ ಬರ್ಸಾದ್ ಪಡೆದೆ ಪುಲ್ಲೆ ಇಡ್ಲಿ ಎಣ್ಣೆ ಕೋಮಾರಿಗೆ ಥ್ಯಾಂಕ್ ಯು ಮೇಡಮ್ ಮುಲ್ಪ ಕಡ್ಲೆ ಮಾರೋಡಕ್ಲೆ ಉಳ್ಳೇರ ಕಡ್ಲೆ ಅತ್ತಿ ಕಡ್ಲೆ ಅತ್ತಿ ಹಾ ಲಿಕ್ಕರ್ ಬೋಡೆ ಹಾ ಸಾಯ್ಬೇರೆ ಹಾ ಸಾಯ್ಬೇರೆ ಹಾ ಮೀರೆಗೆ ಎಂಚ ಗೊತ್ತಾಂಡ ನಿಕ್ಕರ್ ಪಾಡ್ದಿದ್ದು ಬಂದು ನೀರು ಪಂಡೆ ಪಾದ್ದಾರ ಇಚ್ಚಾರ ಲಿಕ್ಕರ್ ವಿಸ್ಕಿ ಬಾಟ್ಲಿ ಪಾಡ್ರೆ ವಿಸ್ಕಿ ಬಾಟ್ಲಿ ವಿಸ್ಕಿ ಬಾಟ್ಲಿ ರಾಮ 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 ವಿಸ್ಕಿ ಹಾ ಯಾನು ದೇವರೇ ದುಂಬೆ ಆಜಾ ಪಾಡ್ದೆ ದಾದಾ ಬಂದದು ಎನ್ನ ಕಾಸಡಿ ಯಾನು ಗಂಗಸರ ಪರಯೇ ಬಂದು ಅಲ್ಲೇ ಇರ್ನ ಕಾಸಿಡತ್ತೆ ಒಂದು ಧರ್ಮ ಇತ್ತ ಧರ್ಮಗ ಬಾಕ ಇಂಚಿನ ಇತ್ತ ಧರ್ಮಗ ಬಾಕ ಮೇಡಮ್ ಹಾ ಪನ್ಲೆ ವರ ಮೇಡಮ್ ಹಾ 4 ಕ್ವಾರ್ಟರ್ ಕ್ವಾರ್ಟರ್ ಧರ್ಮದ ದಿಕ್ಕನ 4 ಕ್ವಾರ್ಟರ್ ಇಂಚಿನೇ ಒಂದು ಅತ್ತಿ ಮಗ 3 ಗಂಟೆದ ಸಾದಿ ಉಂಟಂತೆ ಅಂದು ಕ್ವಾರ್ಟರ್ಗೆ 3 ಗಂಟೆ ಸಾದಿಗೆ 4 ಕ್ವಾರ್ಟರ್ ಅಂದು. 10 ಗಂಟೆದ ಸಾದಿ ತನ್ನ 4 ಕುಪ್ಪಿಗೆ ಎಂದು ಅನ್ನು ಅವಳ 4 ಕ್ವಾರ್ಟರ್ ಸಿಸ್ಟಮ್ ಇಜ್ಜಿ ಎಂಕ್ಲನ ಪೆಗ್ ಸಿಸ್ಟಮ್ ಲೆಪ್ಪತ್ತೊಂಡ್ಲೆ ಹೆಚ್ಚಿನ ನಾವು ಸಾವು ಬರ್ಲೆ ಆಹಾ ಲೆಪ್ಪತ್ತೊಂಡ್ಲೆ ದೆತ್ತೊಂಡ್ಲೆ ನೀರ್ಲ ಬರ್ಲೆ ಹಾ. ಹಾ ಅರೆ ಹಾ ಇಂದ್ಯಪ್ಪ ಕಿನ್ನಿದ್ದೀನಿ ಇಂತೆ 4 ಕ್ವಾರ್ಟರ್ ಕೇನಿ ಬಕ್ಕ ಪತ್ತೊಂಡ್ಲೆ ದೆತ್ತೊಂಡ್ಲೆ ಐರೆ ಕಾದ ಬೋಡು ಎಂಕ ಒಂಜಿ ಗ್ಲಾಸ್ ನಂದಿನಿ ಬೇರು ಆಗ ಬೇರಿ ಜಂಕ್ಲಡ ಜ್ಯೂಸ್ ಓಲ ಮಲ್ಲ ಪತ್ತೊಂಡ್ಲೆ ಮೇಡಮ್ ಈರೆ ಕಾದ ಬೋಡು ఇంకొంచెం సోడా సరిపోతుందా ಮೇಡಮ್ ಅದು ಗ್ಯಾಸ್ ಅಂದ್ಯಾ మీరింట దాదే నిఖిల్నా ದಾದೆ ದಾಯಗೆ ಬೋಡಿತು మీరింట ఉండవే ಬೊಚ್ಚಿ ಶೋ ಬಾವಂಜಿ ಮ್ಯಾನರ್ನೆಸ್ ಪ್ರಾಣಿ ಮಾರ್ರೆ ಬೋಡಿತ್ತನೆ ಇರೇಗೆ ಯಾ ನನ್ನ ಕೈ ಮುಟ್ಟ ಮುಟ್ಟುತ್ತೆ ಅತ್ತ ಬೋಡಿತ್ತನೆ ಇರೆ ಚಿನ್ನ ಅವಸ್ಥೆ ನಾ ಮಾರೆ ಬಗ ಮೇಡಮ್ ಬರ್ಪೇರು ಪೋಪೇರು ಮಾರೆ ಖುಷಿ ಆಗ್ನರಿ ತೂನ ಗಂಜಿ ಕಾಜಲ್ ತು ಇಲ್ಲ ಕಾಪಿ ಅಂದೆ ಲೆತ್ತರೆ ಮಿಸ್ಟರ್ ಭಟ್ దాదండు లెత్తరే ಯಾನೈತಿ ಜೊತೆ ఒక బెల్దాయ ఒత్తి నీరు ಬೆಲ್ ఆ ಬೆಲ್ ఆ ಬೆಲ್ ಯಾರು ಪೂಜಾ ಮಗಿಲ್ಲಡೆ ಬಿಡ್ದು ಬೈದು దేవరే దేవరే ಕೂಡ పోయారు ಬರ್ಪೇರು ಪೋಪೇರು ಅಯ್ಯೋ ಅಕ್ಕ ಬರ್ಕನ
ಇಲ್ಲ ಇಂಚಿನ ಕರ್ಕೂರು ಸತ್ತಮ್ಮ ತಗೊಂಡು ಇಂಚಿನ ಒಂದು ದಾದೊಂದು ಉಳ್ತುರ್ತು ನೀ ಚಕ್ಕುಲಿಯಾ ತಿನ್ಲೆ ತಿನ್ಲೆ ಎನ್ನಂಜಿ ಕೈಕಾರ ಸತ್ತ ಉಂಟ ತಿಂಡಿ ಮನೆ ಉಂಡತ್ತೆ ಹಾ ಅದೊಂದು ಮಗ ಬರ್ತೀನಿ ಅಂದ ಕೈಕಾರ ಒಂದು ಸರ್ತ ಉಂಟುಗ ತೋರಾಣ ಒಂದೊಂದು ಪಾತ್ರ ಈ ರೆಂಚಿನಿ ಪೊಕ್ಕಡೆ ಅಯ್ಯೋ ಅಯ್ಯೋ ಮಗ ಅರೆ ಮೇಡಮ್ ಬೋಡ ಕೇನ್ಲಿ ಮೇಡಮ್ ಚಕ್ಕಲಿ ಹೊಲ್ತಡು ಕಣಯ್ಯನ ಕೊರ್ಲೆ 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 ಬೇಗ ಕೊರ್ಲೆ ಅವಸರ ಬಂದ್ಬಿಡ್ತೀವಿ ಕೊರ್ಲೆ ಅರೆಗೆ ಆಸೆ ಆತು ಕೊರ್ಲೆ ಒಂದು ಚಕ್ಕುಲಿ ಕೊಡ್ದಲ್ಲ ನಾವು ಫಸ್ಟ್ ಟೈಮ್ ಅಂದೆ ಸೊಂಟೆ ಮನೆ ಕಡೆ ಇದಾರೆ ಸೊಂಟೆ ಸೊಂಟೆ ಮನೆ ಕಡೆ ಇದಾರೆ ಸೊಂಟೆ ಎಲ್ಲ ಕೊರ್ಲೆ ಮಗ ಮೇಡಮ್ ಅಜ್ಜಿ ಫೋನ್ ಆಗಂಜಿ ಖುಷಿ ಆಗ್ಬಂದಿದೆ ಗತೆ ಮೇಡಮ್ ಈರಲ್ಪ ಮ್ಯಾನೇಜರ್ ಯಾನ ಮ್ಯಾನೇಜರ್ ಅತ್ತು ಒಂಚಿ ಮಲ್ಲ ಬಿಸ್ನೆಸ್ ಮೇಲ್ನ ಇಲ್ಲಡೆ ಗವರ್ನೆಸ್ ಗವರ್ನೆನ್ಸ್ ಹಾ ಅವಂತನ ಸಾಯ್ಬಾರೆ ಹಾ ಗೌರ್ಮೆಂಟ್ ಕೆಲಸನ ಗೌರ್ಮೆಂಟ್ ಕೆಲಸ ಹಾ ಇಲ್ಲದ ಕೆಲಸ ಆರು ಇಂಗ್ಲಿಷ್ ಇಡು ಬನ್ನಿ ಅವನ್ ಗವರ್ನೆಸ್ Shut up. ಬೇಲಿ ಬೇಲಿನಿ ವಾ ಬೇಲಿಲ ಆವಡು ಒರಿಯೇ ಮೆಕ್ಯಾನಿಕ್ಲ ಬಿಸ್ನೆಸ್ ಮ್ಯಾನೇಜರ್ ಅಗತ್ಯ ಬುರುವೆ ಐಟ್ ಪೂರ ನಾಚಿಕೆ ಮಲ್ಪರೆ ಬಲ್ಲಿ ಬಾಯಮ್ಮ ಕೋಪ ಆತು ಅವ ಮಾತ ಬಿಟ್ಲೆ ಮಕ್ಳೆ ತೂಯಿಗೂ ಇನ್ನೊಂದು ಸ್ಟೋರಿ ನನ್ನ ಬರ್ತದೆ ಎನ್ನೊಂದು ದೋಸ್ತಿ ಮಾರೆ ಆಯನ ಬೊಡದಿ ಬಾರಿ ಪೊರ್ಲು ಬಾರ್ಲಿ ಪೊರ್ಲಿ ಬಂದಾಗ ಐಶ್ವರ್ಯ ರಾಯ್ ಲಕ್ಕ ಐಶ್ವರ್ಯ ರಾಯ್ ಲಕ್ಕ ಬಟ್ ಆನೊಲ್ಲೆ ತುಲೆ Hello, hello, sir, hello. 15 minutes and please. Thank you. ಈ ಕಾನ್ಸೆಪ್ಟ್ಗೆ ತಕ್ಕ ನಿಖಲ್ ನಂಜಿ ಬ್ಯಾಕ್ಗ್ರೌಂಡ್ ಮಂತಾರೆ ಅವು ಒಂಜಿ ಬಾರಿ ಶೋ ಕಾರ್ಡ್ ಕ್ಷಮಕೆನಲ್ಲ ಮಾತ್ರ ಬಾಕಿ ಟೀಮ್ ದಕ್ಲೆಗ್ಲ ನಮ್ಮ ರೆಸ್ಪೆಕ್ಟ್ ಕೊರೋಡು Dubai. Wait, little pale, telta porole, baletali pale, banjara telipule. ಎಂಚಾಣ ನಿಖಲ್ನ ತೀರ್ಪು ಕೊರ್ಲೆ ಫಸ್ಟ್ ಮೊಗಚೆ ಲಾರೆನ್ಸ್ ಹೊರ್ಲುದ ಚಾತುರ್ಪು ಮೇರೆ ಪೇರೆ ಚಾತುರ್ಪು ಎಂಚಾಣಂದಿತ್ತ ತೀರ್ಪುಗಾರಡಕ್ಕೆ ಚಿತ್ರನ ಪುರ್ತು ಸುರುಟು ಡಾಕ್ಟರ್ ಶಿವಶರಣ್ ಶೆಟ್ರು ಮೊಗಶಿಲಾರ ಪದ್ಯಡ್ ಬುದರ್ಕಿ ಎಂದಿತ್ತೆ ಇತ್ತೆ ಕಾಮಿಡಿ ಇಡ್ಲ ಅಂಡ್ ಫಸ್ಟ್ ಆಫ್ ಆಲ್ ಈ ಕಾನ್ಸೆಪ್ಟ್ಗೆ ತಕ್ಕ ನಿಖಲ್ ನಂಜಿ ಬ್ಯಾಕ್ಗ್ರೌಂಡ್ ಮಂತಾರೆ ಅವು ಒಂಜಿ ಬಾರಿ ಶೋಕ ಬೊಕ ಒಂಜಿ ಅಮರ್ ಅಕ್ಬರ್ ಆಂಟನಿ ಲೆಕ್ಕ ಮೂಜಿರಿ ರಿಲಿಜನ್ ಒಂಜಿ ಮೂಜಿ ಕ್ಯಾರೆಕ್ಟರ್ ಕನತಾರೆ ಐಕ್ ತಕ್ಕ ಒಂಜಿ ಏರ್ ಹಾಸ್ಟೆಸ್ ಅವು ಒಂಜಿ ತುಳುಟು ಮಂತಾರೆ ಅವು ಸೀಟ್ ಬೆಲ್ಟ್ ಕಾಲ್ತನ ಫಸ್ಟ್ ಕ್ಲಾಸ್ ಏಪಲ ಏರ್ ಹಾಸ್ಟೆಸ್ನ ಕುಲು ಜನಕುಲೆಡ ಪೊರ್ಲುಡು ಪಾತಿರ್ವೇರು ಮುಲ್ತ ಏರ್ ಹಾಸ್ಟೆಸ್ ಒಂಚೂರು ರ್ಯಾಶ್ ಆದ ಪಾತ್ರ ಅಂತೀರಿ ಬೊಕ್ಕ ಗೊತ್ತಾಂಡ್ ಮುಲ್ತು ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಡೇ ಬರ್ನಾಗ ಮಾತಾಡಗ್ಲಜ್ಜಿ ಅಭ್ಯಾಸ ಆತುಂಡು ಓವರ್ ಆಲ್ ಪನ್ಪಿನಾಂಡ ಇಟ್ ವಾಸ್ ಎ ವಂಡರ್ಫುಲ್ ಆ್ಯಕ್ಟ್ ಗುಡ್ ಪರ್ಫಾರ್ಮೆನ್ಸ್ ವಿನ್ಸಿ ಹ್ಯಾಟ್ಸ್ ಆಫ್ ಸಲ್ಮೇಲೋ ತೀರ್ಪುಗಾರನ ತೀರ್ಪು ಕೊರೊಂದೇ ಉಲ್ಲಾರೆ ಕುಡರ ಪನ್ಪೆ ತೀರ್ಪುದ ಬಗೆಟ್ ಇತ್ತೆ ವಿಜಯಣ್ಣನ ತೀರ್ಪುಗೆನ್ಗ ನಮಸ್ಕಾರ ಒನ್ಸ್ ಅಗೇನ್ ವೆಲ್ಕಮ್ ಟು ಬಲೆದೆಲ್ಪಲೆ ನಿಖಿಲ್ನ ಆ್ಯಕ್ಟ್ ಉಂತೇನೆಕ್ ಶ್ರಮಕ್ಕೆನಲ್ಲ ಮಾತ್ರ ಬಾಕಿ ಟೀಮ್ ದಕ್ಲೆಗ್ಲ ನಮ್ಮ ರೆಸ್ಪೆಕ್ಟ್ ಕೊರೋಡು ನಮ್ಮ ಒಂಜಿ ರೂಲ್ 12-15 ನಿಮಿಷ ಮಂತ್ನ ನಿಕ್ಲಿಗೆ ಹೆಚ್ಚೆ ಟೈಮ್ ಕೊಂಡ ಬಾಕಿ ದಕ್ಕಲ್ಬೇಕು ಪನ್ಪೇನು ಆಕ್ಲಿದ್ದು ಹೆಚ್ಚೆ ಕೊರ್ನಿಂದ ಒಂಜಿ ಬಗ್ಗೆ ಪ್ರಾಬ್ಲಮ್ ಆಪಡ್ಡು ಆ್ಯಕ್ಚುಲಿ ನನ್ನೆಲ್ಲ ಕೇಂದ್ರ ಮಸ್ತ್ ಮನಸ್ಸೆತ್ತುಂಡು ನಿಖಿಲ್ನ ಆ್ಯಕ್ಟ್ ಬಾರಿ ಲಾಯ್ಕ್ ಆತನು ಅಯ್ಯೋ ಏನು ಫಸ್ಟ್ ಆ್ಯಕ್ಟೆಡ್ ಪನ್ನಗಾನೆ ಏನು ಪಂದಿತ್ತೆ ಜನಗಳು ತಾಟಿ ಬೊಟ್ಟನ ತೆಲ್ತಿನ ನಿಕ್ಲೆ ಗೊತ್ತಾಪನ ಆ್ಯಕ್ಟೆಡ್ ಆತನ ಅಂದು ಅವು ಹೆಂಗೆ ನೆಟ್ಟು ಚೋಜು ನೆಂಕು ದುಬೈದ ಜನಕ್ಲಿಗೆ ಮಸ್ತ್ ಖುಷಿ ಅಂಡಿ ಆ್ಯಕ್ಟ್ ಹೆಂಗೆ ಗೊತ್ತಾಡ ನೆಂಕು ನೆಟ್ಟು ಚೋಜು ನೆಂಕು ಸೊ ಇಟ್ಸ್ ಅ ವೆರಿ ಗುಡ್ ಆ್ಯಕ್ಟ್ ಬಾರಿ ಶೋಕ್ದ ಆ್ಯಕ್ಟ್ ಕಾನ್ಸೆಪ್ಟ್ ವೆರಿ ಲಾಯ್ಕ್ ಆತನು ನಿಖಿಲ್ನ ಪೂರ ತಯಾರಿಲ ಲಾಯ್ಕ್ ಆತನು ఒక కాదర్ బాయ్ ఈయన కాదర్ బాయ్ ఎప్పుడు ఎడ్డాను ఇది ಒಂಜಿ ಟ್ರೈನ್ ಮಿತ್ತು ಪೋನಾಗ ಒಂಜಿ ನಿಕ್ಕು ನಡ್ಕೊಂಡು ಇತ್ತಾರ ಬಾರಿ ಶೋಕ ಆತು ಪೂರ ಬಂದೊಂದಿತ್ತು ಲಾಯ್ಕಡು
ಪರ್ಫೆಕ್ಟ್ ಆ್ಯಕ್ಟ್ ಮಲ್ತಾರೋ ಅವ್ರು ಸುಲಭದ ಆ್ಯಕ್ಟ್ ಇರ್ತಾವೆ. ಐ ಥಿಂಕ್ ದಟ್ ಇಸ್ ಅ ವೆರಿ ಗುಡ್ ಆ್ಯಕ್ಟ್. ದ ಎಂಟೈರ್ ಟೀಮ್ ಲೈಕ್ ಮಲ್ತಾನೆ ನಿಕಲು. ಆ್ಯಂಡ್ ಕುಡಂಜಿ ಬಂದಾಗ ಕಲಿ ಒಂಜಿ ಹೆಂಗೆ ಪ್ರಾಬ್ಲಮ್ ಚೋಚನ್ ನಿಕಲ್ ಡೈಲಾಗ್ ಡೆಲಿವರಿ ಒಂಚೂರು ಸ್ಲೋ ಮಂತಾರೆ ಒಂಜಿ ರಪ್ಪ ಒಂಜಿ ಕಾಮಿಡಿ ಒಂಜಿ ರಪ್ಪ ಡೈಲಾಗ್ ಡೆಲಿವರಿ ಬರ್ತಿಲ್ಲ ಪಂಚಿಸ್ತ ಗಮ್ಮತ್ತು ನನ್ನ ಒಂಜಿ ರುಚಿ ಬರ್ಪುನಾಯ್ತು. ಸೊ ಐ ಥಿಂಕ್ ಓವರಾಲ್ ವೆರಿ ಗುಡ್ ಆ್ಯಕ್ಟ್, ಸೂಪರ್ ಮಲ್ದರು ಆ್ಯಂಡ್ ಆಲ್ ದ ಬೆಸ್ಟ್. ಆ್ಯಂಡ್ ವಿನ್ಸನ್ ಐ ಥಿಂಕ್ ಇದೇ ಮಸ್ತ್ ಟ್ಯಾಲೆಂಟ್ ಉಂಟು ಇದಾಗ. ಯು ಗಾಟ್ ನ್ಯಾಚುರಲ್ ಕಾಮಿಡಿ ವಿತ್ ಇನ್ ಯು. ಈ ಇಡೀ ಟೀಮ್ ಲಿಫ್ಟ್ ಮನ್ಪೊಲಿ ಆ್ಯಂಡ್ ಐ ಥಿಂಕ್ ಈ ನಲ್ಲ ಕಾಮಿಡಿ ದುಂಪೋಲಿ ಲೆಕ್ಕೊಡು ಚೋಜನೆಗೆ. ಆ್ಯಂಡ್ ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಮಲ್ಲ ಚಪ್ಪಲ್ಲ. ಥ್ಯಾಂಕ್ಸ್. ಸಲ್ಮೇಲು ಪೊರ್ಲ ಗಂಟದ ಚಾತುರ್ಪುನ ಮೆರೆಪಾಯ್ರಿ ಅಕಲಿಗಿತ್ತ ನೆಂಪುದ ಕಾಣಿಕದ ಮಾನ್ಯದಿಗೆ ಮಲ್ಪುಂಚಿತಿನ ಪೊರ್ತು ನಮ್ಮ ಲ್ಯಾಕ್ಮೆ ಬಿಲ್ಡಿಂಗ್ ಮೆಟೀರಿಯಲ್ಸ್ ಗುರುಕಾರೆ ಹರೀಶ್ ಶೇರಿಗಾರ್ ನಿಗಲ ಮಾತನ್ನ ಮೋಕೆದ ಅಂಜನೆ ಪೆರ್ಮೆದ ಸಂಗೀತಗಾರಲ ಅಂಚನೆ ಹರೀಶ್ ಶೇರಿಗಾರ್ ಈ ಒಂಜಿ ನೆಂಪುದ ಕಾಣಿಕೆನ ಕೊರಡ ಬಂದಿಕೆನೊಂದಲ್ಲ ಯೋಗಿತಾ ಸಾಲಿ ಅಂಡ್ರೆ ಆ ನೆಂಪುದ ಕಾಣಿಕೆನ ಕಂತು ಮುಟ್ಟಾವಡ್ ಬಂದಿಕೆನೊಂದು. ಶಾಸ್ತಾವತ್ ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಟ್ರಸ್ಟ್ ಅಂಚನೆ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡೆ ಬಾಟಮ್ ಲೈನ್ ಮೊಗಲು ನಿಕಲ ದುಂಬದಿ ಕಡೆ ರಪ ಉಂಚಿತ್ತಿನ ಲೇಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಬಂತ ಗಲ್ಫ್ ಮಟ್ಟುಡು ಕಡೀರ್ದ ಸರ್ತಿ ಅವನು ಬಂದುಲೆ. Dubai. Wait, let the lip on it, tell the purule.